ಒಂಜಿ ನಾಗನ ಅವಲೊಂಜಿ ನಾಗನ ಮೂಲು ಸುತ್ತ ನಾಗನ ಅರಸ ಮನೆತನಕ್ಕೆ ಸಂಬಂಧ ನಾಗನ ಸುತ್ತ ಸುತ್ತ ನಾಗಿ ಮೂಲು ನಾಗೆ ತುಲೆ ಮೂಲು ಉನೇಕ ಊರ್ದಾಕುಲ್ಲ ಬರ್ಪೇರು ಈ ಉತ್ಸವ ಬರ್ಪೇರತ್ತೆ ಪೋಪೇರು ಮಾತ್ರ ಈ ನಾಗನ ಉನೇಕ ಇಡೀ ಊರ್ದಾಕು ಬರ್ಪೇರು ಸಾಧಾರಣ ಒಂಜಿ ಎರಡು ಮೂರು ಐಕ್ತಲ್ಲ ಅಗ್ಗೆಲ್ಲ ಅಂಚದಲ್ಲ ಪಾಡು ಅಗೇಲ್ ಪಾಡ್ರೆ ಅತ್ತೆ ಅವೇ ಅವು ಪೂರ ಮತ್ತೆ ಅಗೇಲ್ ಪಾಡು ಕಡಲ್ದ ಮೀನು ಉಂಡತೆ ಅವು ಮಲ್ಪೋಡು ಬೊಕ್ಕ ಊರ್ದ ಚಪ್ಪೆ ನೀರ್ದ ತುದೆತ ಮೀನು ಅವಲ ಮಲ್ಪೋಡು ಬೊಕ್ಕ ಕೋರಿ ಮಲ್ಪೋಡು ಅವು ಮುಂಚೆ ಕಡ್ಡಾಯ ಬೋಡು ಅವು ಅಗೇಲೆ ಅಗೇಲೆ ಕೊಡಿಯರ್ನ ಅಗೇಲ್ ಪನ್ಪ ಅವು ಜನಕುಲು ಪಂಡ ಪುದರೆ ಕೊಡಿಯರ್ನ ಅಗೇಲ್ ಅವು ಜನಕುಲು ಮತ್ತೆ ಬರ್ಪೇರು ದಾದ ಬಂದಾಗ ಅಗಳು ಒಣಸದ ಅಂತ ಬರ್ಪಿನತ್ತು ಒಂಜಿ ದೇವರನ ಪ್ರಸಾದ ಅಂತ ಬರ್ಪೇರು ಮಸ್ತ್ ಜನ ಮಸ್ತ್ ಜನ ಮಸ್ತ್ ಜನ ಮತ್ತೆ ಒಂಜಿ ಪೊಸತ್ತದಾಗ ಚೌತಿದಾಗ ಪೂ ಬಿತ್ತು ಪಾಡ್ಬೇರು ಅಂಚ ಪೂ ಬಿತ್ತು ಪಾಡ್ರೆ ಅವು ಪೂ ಬಿತ್ತು ಪಾಡ್ರೆ ಅಡೆ ಮಣ್ಣು ಕೊಂಡ್ರೆ ಬರ್ಪೇರು ಈ ಹಿಂದೆ ಕಂಬಳಾಗ ಇದ್ರದ ಕಂಬಳಾಗ ಕಂಬಳ ಆಪಡತೆ ದೇವರೇ ಕಂಬಳ ಆ ಕಂಬಳಾಗ ಅವು ಆದ್ಯ ಉನ್ ಮತ ಮತ್ತೊಂದು ಬರ್ಪೇರು ಮಾತ ಬಿಡುದು ವಾಯಸ್ಸು ಏತು ಅಂದ್ರೆ ಅರಿ ಪಾಡ್ದೆ ಏತು ಒರಿಯದು ಅವು ಇದನ್ನ ಪಾಪ ಜೊತೆ 2012 ಮನೆ ಎಸ್ ಬಿಡಿ 4 ಕಿಲೋ ಅರಿ ಪಾಡ್ತೀನಿ ಐಟು ಒಂಜಿ ಅರ್ಧ ಬುಟ್ಟಿದ ಒರಿಯದು ನಾಚ ಬರದೆ ವರ್ಷ ತಂಬಿಲ ಬರೆಂಚೆ ನಮ್ಮ ತಂಬಿಲದ ಕ್ರಮಲ ಮಸ್ತ್ ಅವೆಲ್ಲ ಪೂರ ಬರೆದಿತ್ತಾರೆ ಪೂರ ಪರ್ಬ ಅಷ್ಟಮಿ ಅವು ಆಟಿದ ಅಮಾವಾಸ್ಯೆ ಇಂಚೆವನ್ನು ಬರೆದಿದ್ದೆ ನಾಗತನು ನಾಗನ ತಂಬಿಲ ಒಂದು ಮಲಪನ ನಾಗನ ಪಂಚಮಿ ಪಂಚಮಿ ಅವು ಪೂರ ಬರೆದಿದ್ದೆ ಇರೆ ಬರೆದೀವೊಡೊಂದು ದಯಗೊರಿಂಡ ಜನ ಪಾಪಜಿ ಅಂಚ ಸ್ವಲ್ಪ ಬರೆಯನಿ ಬೊಕ್ಕ ಲಾಯ್ಕ್ ಅದು ಬರೆ ಲಾಯ್ಕ್ ಅಂತದ್ದು ಬರೆ ಬೋರ್ಡ್ ಆಪುಂಡು ಅದು ಬೇತೆ ಬೇತೆ ಕ್ರಮ ಉಂಟು ಈ ತುಳಸಿ ಕಟ್ಟೆ ಬನ್ನಿ ಬೇತೆ ಆ ನೆಟ್ ನಾಗನ ಕಲ್ಲುಂಡು ಅಡಿ ಐಟೆ ಆ ದಂಡೆಡ್ ಮತ್ತೆ ಎಲ್ಲ ಕುಲ್ಲು ಜೀರು ಪನ್ನಾಗ ನಾಗನ ಕಲ್ಲುಂಡು ಐಟೆ ಈ ತಡ್ಡೆ ಮಿತ್ತರ ಸುಳ್ಳು ಬಂದು ಮಿತ್ತರ ಬಲ್ಲಿ ಮಿತ್ತರ ಬಲ್ಲಿ ಜಪ್ಪರ್ಲ ಬಲ್ಲಿ ಜಪ್ಪರನೇ ಬಲ್ಲಿ ಸುಳ್ಳು ಬಂದು ಜಪ್ಪರ ಬಲ್ಲಿ ಅವು ಏನಕ್ಕೆ ಅಂದೆ ಮೂಲು ಸುಳ್ಳು ಬಂದು ಪಿದೈ ಬೋರೆ ಬಲ್ಲಿ ಮುಟ್ಟುಡು ಜಪ್ಪನಾಗ ಬಾರಿ ಹಾಳೆ ಒಂದು ಮೈಸಂದಾಯಿ ಮೈಸಂದಾಯಿ ಜುಮಾದಿ ಜುಮಾದಿ ಬಂಟೆ ಬಂದಾಯಿಗೆ ಸುಮಾರು ಅನ್ಬೇಕ ಒಂದು ಮುಂತೆ ಇಲ್ಲದತೆ ಅಮ್ಮ ಊರ್ದಾನೆ ನಮ್ಮ ಇಲ್ಲದ ಇಲ್ಲದತೆ ಇಲ್ಲದ ಊರ್ದ ಹತ್ತು ದೈವಲತ್ತು ಊರ್ದತ್ತು ಸಿರಿಕಲ್ನ ಮತ ಅಣ್ಣಪ್ಪಂಜುರ್ಲಿ ಅವರ ಊರ್ದ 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 ಅಂದ್ ಒಂದಲ ನೆಕ್ಲ ಬರ್ಪೇರದಲ್ಲ ಬರ್ಪಜರಂದ ಹತ್ತು ಅಂಡ ಹೆಚ್ಚಿನ ಅಂಶ ಮೂಲ ಮೇಯ್ನ್ ಊರ್ದ ಕಲೆಗೆ ಉಪ್ಪನು ಸಿರಿಕುಲ್ಲ ಅಣ್ಣಪ್ಪಂಜುರ್ಲಿ ಅಣ್ಣಪ್ಪ ಪಂಜುರ್ಲಿ ಊರ್ದ ಕಲೆಗೆ ಮೂಲಿತ ಸುತ್ತು ಬಾಳಿಡು ಓಪನ್ ಜಾಗ ಒಂಜಿ ಅದೈತೆ ಒಂದು ಯಾನ ಮರ ಇಂಟರ್ಲಾಕ್ ಪಾಡ್ಪಾಯಿ ಅಂದ ಪಜೀರ್ ಮತ್ತೆ ಇತ್ತಂದ್ರೆ ಎಲಿ ಬರ್ಪುಡು ಬೊಕ್ಕ ಸುಂದಲ ಬರ್ಪುಡಿ ಸರ್ಪೆ ಬರೋಂಜಿತ್ತು ಉಲಾಯಿ ಅಂದ ಅವು ಗುಡೆ ಮತ್ತೆ ಇತ್ತು ಪೋಡಿಗೆ ಮಲ್ಪದಿನ ಮತ್ತೆ ಗೆಪ್ಪುಲೆ ಒಂದು ಲಪ್ಪಸಾತ್ ಮಲ್ತೀನಿ ಅವೇ ಮೂರ್ತಿ ಪರತ್ ಹಾಳಾದ ಒಂದು ಹೂವು ದೈವಲಮ್ಮ ದೇಯಂದಿ ಕಂಜಿಲೆಗ್ ಬೊಕ್ಕ ಅಂಚಿನ ಮತ್ತೆ ಬರಪಿನ ಉಂಡತೆ ಅವೇನು ಪೂರ ರಕ್ಷಣೆ ಮಲ್ಪನಾಕುಲು ಮಗುಲು ದುಂಬೆ ಎಂಕುಲು ಕಿದೆಟ್ಟು ಬರಿ ಒಂದು ಉಪ್ಪುಣತೆ ಬರಿನಾಗ ಮೂಲ ಕಂತದ ಪೇರ್ದಿದ್ದು ಇಂಚಿ ಮುಕ್ಕುಡು ಉಂಟು ಒಂಚೂರು ಬರ್ತು ಬೊಕ್ಕ ಪದಂ ಬೋಡು ಪೇರ್ದಿದ್ದು ಪಿರ ತಿರುಗೋಡು ಪಿರ ತಿರುಗೋಡು ಐಡ್ಬೊಕ್ಕ ಪದಂ ಪೋಡು ಅಂಚ ಹೆಚ್ಚಾದ ಒಂದು ಪೆತ್ತ ದಕ್ಕಡು ಪೋಂಡ ಪೆತ್ತ ಬತ್ತು ಜೀಡ ಕಿದೆಕ್ ಒಟ್ಟಾಶಿ ಕೈ ಕಂಜಿಲ್ಲ ಅಂಚಿನ ಮತ ಅಂಚಿನ ಪರಕೆ ಆಯ್ತಾ ಆಯ್ತಾ ರಕ್ಷಣೆ ಮಲ್ಪುನ ಒಂಜಿ ನಾಗನ ಅವಲೊಂಜಿ ನಾಗನ ಗೊತ್ತಾಡೆ ಬೊಕ್ಕ ಮೂಲು ಸುತ್ತ ನಾಗನ ಅರಸ ಮನೆತನಕ್ಕೆ ಸಂಬಂಧ ನಾಗನ ಸುತ್ತ ಸುತ್ತ ನಾಗೆ ಇಲ್ಲ ಸುತ್ತ ನಾಗನ ಒಂದು ಉಂಡತೆ ಇಲ್ಲ ಸುತ್ತ ನಾಗೆ ಉಂಡು ಬೊಕ್ಕ ತುಳಸಿ ಕಟ್ಟೆ ಉಂಟುಲೆ ಆಯ್ತಾ ತಿರ್ತಲ ನಾಗೆ ಉಂಡುಗೆ ಅದೇ ಆಯ್ತಾ ಉಂಡು ಬೊಕ್ಕ ಅವಲೊಂಜಿ ಉಂಡು ಈಸರ ಕುಮಾರಿ ಬಂದು ಅಂಚಾಗೆ ದುಂಬುದಕಲ್ಲ ಹಿಂಗೆ ಗೊತ್ತುಜ್ಜಿ ಅದು ದುಂಬುಡಿ ಕೇನೊಂಬೈದ್ ನಾವು ಕೆಲವೊಂಜಿ ವಿಚಾರ ಒಂದರ ತುಲೆ ಮೂಲ ನಾಗೆ ತುಲೆ ಮೂಲ ಉನೇಕ ಊರ್ದಾಕುಲ್ಲ ಬರ್ಪೇರು ಈ ಉತ್ಸವ ಬರ್ಪೇರತ್ತೆ ಈ ನಾಗನಕ್ಕೆ ಪೋಪೇರು ಮಾತ್ರ ಈ ನಾಗನ ಒಂದೇಕ ಕಾಲೇಜಿಗೆ ಕೋಳಿ ಮೀನು ತಿಂದ್ಬೋದು ಕ್ರಮ ಮೂಲ ಮಾತ್ರ ಅಂದ್ ಮಸ್ತ್ ಜನ ಒಣಸ ಬರ್ಪೇರು ಇಡೀ ಊರ್ದಾಕು ಬರ್ಪೇರು ಸಾಧಾರಣ ಒಂಜಿ ಎರಡು ಮೂರು ಅಗ್ಗೆಲ್ಲ ಅಂಚದಲ್ಲ ಪಾಡು ಅಗೇಲ್ ಪಾಡ್ರೆ ಅವೇ ಅವು ಪೂರ ಮತ್ತೆ ಅಗೇಲ್ ಪಾಡು ಅವು ಬೇರೆ ಪಾಡು ನಾವು ಅಗ್ಗೆಲ್ ಅವು ಇಲ್ಲದ ದೈವ ದೈವ ಆ ಮೂಲು ಐಕ್ ಒಂಜಿ ಒಂದು ಕೆಲಸ ಕಾರ್ಯ ಎಲ್ಲ ಆದು ಬೊಕ್ಕ ಜನಕ್ಲೆಗ್ ಒಣಸ್ಪುರ ಪಾಡ್ದು ಬೊಕ್ಕ ಉಂಡು ಎಂಚ ಗೊತ್ತುಂಡು ಕ್ರಮ ಆಯ್ತಾ ಅಗೇಲ್ ಪಾಡೋಡು ಮೂಲು ಅಗೇಲ್ ಪಾಡ್ನ ಎಂಕುಲೆ ಮಲ್ಪೊಡು ಇಲ್ಲದ ಕುಲೆ ಬೊಕ್ಕ ಬಳಸುನ ಮತ್ತೆ ಬೇತೆ ಬೇತೆ ಮಲ್ಪೋನೆ ಎಂಕುಲೆ ಮಲ್ಪರೆ ಎಂಕ್ರೆ ಸಾಧಾರಣ ಹೆಚ್ಚು ಜನ ಸೇರಿರು ಒಣಸಿಗೆ ಒಂಜಿ 2-3 ಜನ 2-3 ಜನ ಹಾ ಕೂಡಲ ಯಾತೇರು ಅವು ಉಂದಿನ ಪಂಡರ್ ಮೀನ್ದ ಮೀನ್ ಲಕ್ಕೋರಿಲ್ಲ ಮೀನು ಕಡಲ್ದ ಮೀನು ಉಂಡತೆ ಅವು ಮಲ್ಪೊಡು ಬೊಕ್ಕ ಊರ್ದ ಚಪ್ಪೆ ನೀರ್ದ ತುದೆತ ಮೀನು ಅವಲ ಮಲ್ಪೊಡು ಬೊಕ್ಕ ಕೋರಿ ಮಲ್ಪೊಡು ಅವು ಮುಂಚೆ ಕಡ್ಡಾಯ ಬೋಡು ಅವು ಮೂಜಿ ಅಗೆಲ್ ಪಾಡ್ದು ಬಳಸದು ಬೊಕ್ಕ ಅವೇನೇ ಜನಕ್ಲೆಗ್ಲ ಕೊರೊಡು ಅದೇ ಬತ್ತನ ಜನಕ್ಲೆಗ್ ಪೂರ ಕೊರೊಡುಂದಲ ಅಗತ್ಯ ಇಜ್ಜಿ ನಮ್ಮ ಮನಸ್ಸತ್ತನ ಕೊರೊಡು ಕೋರಿ ಮತ ಮಲ್ಪುಂಡೆ ಅವು ಕೊರೊಡೆದೆ ಕಡಲ್ದ ಮತ ಕೊರೊಡು ಅಂಡ ಊರ್ದ ಆತ ಜನಕ್ಕೆ ಬಳಸು ಮೀನ್ ತಿಕ್ಕುಜಿ ಅವು ಅಗೇಲೆ ಅಗೇಲೆ ಕೊಡಿಯರ್ನ ಅಗೇಲ್ ಪನ್ಪ ಅವು ಜನಕುಲು ಪಂಡ ಪುದರೆ ಕೊಡಿಯರ್ನ ಅಗೇಲ್ ಅವು ಜನಕುಲು ಮತ್ತೆ ಬರ್ಪೇರು ದಾದ ಬಂದಾಗ ಅಕುಲು ಒಣಸದಾಂತೆ ಬರ್ಪಿನತ್ತು ಒಂಜಿ ದೇವರನ ಪ್ರಸಾದ ಅಂಚಿನ ಒಂದಕ್ಕೆ ಬರ್ಪೇರು ಮಸ್ತ್ ಜನ ಮಸ್ತ್ ಜನ ಮಸ್ತ್ ಜನ ಬರ್ಪೇರು ಅದು ಅಲ್ತೆ ನಮ್ಮ ತುಳುನಾಡು ಇಂಚಿನ ಓಲ್ಲ ಇಜ್ಜ ಅಂದ್ ನಂದಳಿಕೆ ಬುಂಡದೆ ಆಂಡಲ್ಲ ಆಂಡ ಒಂದು ಇಂಚ ವಿಶೇಷ ಅಂತ ಆನೆ ಬಳಸುನು ಅವು ಅಗೆಲ್ ಬಳಸರ ಉಂಟು ಅಗೆಲ್ ಬಳಸದು ಬೊಕ್ಕ ಮೂಲ ಅಗೆಲ್ ಬಳಸುನಲ್ಲ ಕ್ರಮ ಉಂಟು ಯಾನ್ ಪಂಡೆತೆ ರಡ್ಡು ಕೋರಿ ಕಂಡ್ರಂಡು ಅವೇ ಕೋರಿದ ಕೈಪ್ ಮಲ್ಪೋಡು ಅವೇ ಅವು ಕೋಡೆ ಆಯ್ನೆ ಕೋಡೆ ಅವು ಕೆಂಬಡವಲ ಅವೇ ಕೈಪ್ ಮಲ್ಪೋಡು ಬಳಸರೆ ಬೊಕ್ಕ ಬೇತೆ ಮತ್ತೆ ಮಲ್ಪುವ ಮಲ್ಪ ಜನ ಅಂಡ ಅವು ಮಲ್ಪೋಡೆ ಅವೇ ಕೋರಿದ ರಡ್ಡು ಕೋರಿನ ಎಂಕುಲು ಕೈಪ್ ಮಲ್ಪೋಡು ಅವನ ಅಗೆಲ್ ಬಳಸೋಡು ಬೊಕ್ಕ ಬಾಕಿದ ಕಲೆ ಮಲ್ಪರೆ ಅವು ಬೇತೆ ಕನ್ಪ ಕೊಡಿಯರ್ನೆ ಕೋಡೆನೆ ಕೋಡೆನೆ ಅವು ಕೊಡಿಯರ್ನೇ ಅಗೆಲ್ ಪಡೆದು ಪೋಡು ಬೊಕ್ಕ ರಾತ್ರಿ ಕೊಡಿಯರ್ ಬೊಕ್ಕ ಕೊಡಿಯರ್ನು ಮೂಲ ಒಣಸಾದ ಪೂರ ಪೋಪೆರತೆ ಆ ಅಗೆಲ್ ಬಳಸನೇಕ್ಲ ಒಂಜಿ ಕ್ರಮ ಉಂಡು ಏನೇ ಗೊತ್ತುಂಡೆ ಅವಳು ದೇವಸ್ಥಾನಡ್ ಈ ಕಂಬಳದ ಮಣ್ಣಿಗೆ ಪರಿವಾರ ದೇಪನ ಪೂ ಬಿತ್ತುಪಾಡು ನಮ್ಮ ತುಲೆ ಕುಡುತ್ತ ಪೂ ಒಂದೇ ಮತ್ತೆ ಒಂಜಿ ಪೊಸತ್ತದಾಗ ಚೌತಿದಾಗ ಪೂ ಬಿತ್ತು ಪಾಡ್ಬೇರು ಅಂಚ ಪೂ ಬಿತ್ತು ಪಾಡ್ರೆ ಅವು ಪೂ ಬಿತ್ತು ಪಾಡ್ರೆ ಅಡೆ ಮಣ್ಣು ಕೊಂಡ್ರೆ ಬರ್ಪೇರು ಈ ಮುಂದೆ ಕಂಬಳಾಗ ಎದುರ್ದ ಕಂಬಳಾಗ ಕಂಬಳ ಆಪುಣತೆ ಆ ದೇವರೇ ಕಂಬಳ ಆ ಕಂಬಳಾಗ ವಾದ್ಯ ಒಂದು ಮತ ಮತ್ತೊಂದು ಬರ್ಪೇರು ಅದಾಗ ಮೂಲ ಬಳಸೋಡು ಅದೇ ಅದ ಬಳಸೋಡು ಅವೇ ಪೊರ್ತು ದುಮ್ಮಲ ಬಳಸರಲ್ಲಿ ಬಕ್ಕಲ ಬಳಸರಲ್ಲಿ ಪೂರ ಎಂಕು ರೆಡಿ ಮಲ್ದಿ ಓಡು ಅಡೆ ಬನ್ನಾಗ ಬನ್ನಾಗ ಮೂಲ ಬಳಸೋಡು ಮೂಲ ಬಳಸೋದು ಬೊಕ್ಕ ದೇವಸ್ಥಾನ ಪೋಪೇರೆ ಬಳಸು ಅಡೆ ಬಳಸೋಡು ಬಳಸುನತೆ ಐಡಕ್ಕ ಒಂಜಿ 5-10 ನಿಮಿಷ ದೀಪ ಎಂಕುಲು ಆಗೇಲನು ಗೆತ್ಸತ್ತಿಗೆ ಮಾತ ಒಂಡ್ರೆ ಕುಲ್ವೇರು ಬಳಸುವ ಬಳಸದು ಒಂಜಿ ಒಂಜಿ ಪಂತೆ ರಡ್ಡು ಪಂತೆ ಮಟ್ಟ ಬಳಸುವ ದೇಪನ್ನಾಗ ಒಂಜಿ ಪಂತೆ ಲಕ್ಕಣ್ಣ ಮಸ್ತ್ ಜನ ಒರಿವೇರು ರಡ್ಡು ಪಂತೆ ಆಯ್ಬಕ್ಕ ಹೊರ ಕ್ಲೀನ್ ಮಲ್ಪುವ ಕ್ಲೀನ್ ಮಲ್ಪೋಡು ಕ್ಲೀನ್ ಮಲ್ತದ್ದು ಮುಲ್ತು ಪಿದಡೋಡು ಜೀಟಿಗೆ ಮತ್ತು ಪತ್ತೊಂದು ವಾದ್ಯ ಒಂದು ಮತ್ತು ಅದು ಮುಲ್ತು ಪಿದಾಡೋಡು ಮುಲ್ತು ಏರು ಹೀರು ಪಿದಾಡುವೇರು ಅಕಲು ಪಿದಾಡೋಡು ಪಿದಾಡೋದು ಅದು ಬೊಕ್ಕ ಬಳಸೋಡು ಅಕಲಿ ಹೊರ ಮಡೆಗೆ ಮಡೆಟ್ ಪೊರೆ ಹೆಚ್ಚಿ ಅಂಚ ಬಳಸೋಡು ಬೊಕ್ಕ ಬಳಸೋಡು ಅಂಚ ಮತ್ತೆ ಕ್ರಮ ಉಂಟು ಜೀಟಿಗೆ ಸೀದಾ ದೇವಸ್ಥಾನ ಜೀಟಿಗೆ ದೇವಸ್ಥಾನ ಸತ್ತಿಗೆ ಜೀಟಿಗೆ ಮತ್ತು ಪತ್ತದು ಪೋಪೇರು ಎಲ್ಲ ಮಗೆ ಬೋಪೆ ಇತ್ತೆ ಅರೆಗ್ ಲಕ್ಕರೆ ಅಪಜಾತ ಪೋಪೆ ಬೊಕ್ಕ ಅವಳು ಪೋದ ಬೊಕ್ಕ ಹೊಡಿಯರು ಅಗಲ ಬೇತ ಕ್ರಮ ಅವು ಮಲ್ಪೇರು ಅವಳು ಮೂಲೆ ಎಂಕಲೆ ಬೊಕ್ಕದಾಲ ಹೆಚ್ಚಿ ಮೂಲ ಬೊಕ್ಕ ಬತ್ತಿನ ಕಲೆನು ಒಣಸ್ ಮಲ್ಪದ ಕಡಪುಣ್ಣ ಕ್ರಮ ಅದೇ ಮೂರು ದಿಂಚ ಒಂಜಿ ಬತ್ತಿನ ಪದ್ಧತಿ ಅದಿಪ್ಪು ಅವು ಬರೆದಿ ಓಡಿದಿನ ಮಾತ್ರ ಉಪ್ಪುಂಡು ಏರೇರಿಗೆ ಏನು ಕೊರ್ರೆ ಇತ್ತೆ ಒಂದು ಮೂಲು ಮಸ್ತ್ ಆಚರಣೆ ಮಸ್ತ್ ನೀರು ಪ್ರತಿಯೊಂಜಿಲ ದಾಖಲೆ ಮಾಡ್ತಿ ಒಂದು ಬರೆದಿತ್ತಾರೆ ಒರಿಯೋಡು ಪನ್ಪುನ ಒಂಜಿ ದೃಷ್ಟಿ ಅದೇ ಎಂಡ ಪೂರ ಉಂಡು ದುಮ್ಮುಡಿ ಇಂಚಿದ ಉಂಡು ಯಾನ್ ಬೊಕ ಮಾತಾಡ್ಬಿಡ್ದು ವಾಯಿಸಿ ಏತು ಅಂದ್ರೆ ಕಾರಿ ಪಾಡ್ದೆ ಏತು ಒರಿಯದುಂಡು ಅವು ಇದನ್ನ ಪಾಪ ಜೊತೆ 2012 ಮನೆ ಎಸ್ ಬಿಡಿ 4 ಕಿಲೋ ಅರಿ ಪಾಡ್ತೀನಿ ಐಟು ಒಂಜಿ ಅರ್ಧ ಬುಟ್ಟಿದ ಒರಿಯದು ನಾಂಚ ಬರದೆ ಬರೆದಿ ನಾವು 12 ಐದು ಬರೆದಿನ ಆಯ್ತು ಎಂಟ I ಬರದೆ ಐಡ್ ಬೊಕ್ಕ ಎತ್ತೋ ಇಸುದ ದುಂಬುದ ಉಂಡೆ ಐಡ್ ಬೊಕ್ಕ ಬೊಕ್ಕ ಪೋಯಿ ವರ್ಷ ಏನೋ ಬಾರ್ದು ಒಂದು ಹೆಚ್ಚು ಬಾರ್ದು ಅಟ್ ರಡ್ಡು ಬಟ್ಟಿ ಅರಿ ನುಪ್ಪುರಿದ ಬರೆದಂದ್ರೆ ಈ ಸರಿ ಎಂಕುಲು ಏನೋ ಮಾಡ್ತಾರೆ ನಮಗೆ ಬಂಡೆ ಈ ಸರಿ ಹೆಚ್ಚು ಜನ ಬರುವರು ಒಂದು ಹೆಚ್ಚು ಪಾಡ್ಲಿ ಎಂಕುಲು 20 ಕಿಲೋತ್ತ ನುಪ್ಪು ಮಲ್ದ ಕಡೆ ಕನಗ ನುಪ್ಪು ಹರ ಹರ ಅಂಡು ಬೊಕ್ಕ ಬೊಳಂತೆ ನುಪ್ಪು ಇತ್ತಂದು ಐಟಸ ಬಚವಾಯ ಎಂಕುಲು ಇದನ್ನ ಕಮ್ಮಿ ಆಪುಂಡು ಕೊಡೆ ಇತ್ತಾರು ಪನ್ನಾಗ ಅವೇ ಬನ್ನಿ ಅಂದತೆ ಈ ರೊಂಜಿ ಎಂಕ್ಲೇನು ಬದುಕಾಯ ಬನ್ನಿ ಅವು ಪನ್ನಾಗ ಬಾರಿ ಬಂಗ ಅಂಡು ಎಂಕಲಿಗೆ ಅವು ಹತ್ರ ದೇವರ ಮತ್ತೆ ಎರೆಗ್ಲ ಒಣಸದ ಅಂತ ಇಪ್ಪರ ಬಲ್ಲೆ ಅಯ್ಯೋ ಎಂಕಲ ಎಂಚ ಆತ ಎಂಕಲಿಗೆ ಮಾತ್ರ ದೇವರನ್ನ ಒಂಜಿ ದಯಟ್ಟೆ ಎಂಕಲ್ ಒಂಜಿ ಮರ್ಯಾದೆ ಊರಿನ ಕರೆಕ್ಟ್ ಅದು ನಾಡೆ ಆಡೆ ಇಜಿನ ದಾದ ಮಲ್ದು ಮೂಲ ಬೊಕ್ಕ ವರ್ಷ ತಂಬಿಲ ಪುರ ನಮ್ಮ ಮೂಲ ತಂಬಿಲದ ಕ್ರಮಲ ಮಸ್ತ್ ಅವೆಲ್ಲ ಪೂರ ಬರೆದಿತ್ತಾರೆ ಪೂರ ಬೊಕ್ಕ ಪರ್ಬ ಪರ್ಬ ಅಷ್ಟಮಿ ಅವ ಆಟಿದ ಅಮಾವಾಸ್ಯೆ ಇಂಚೆವನ್ನು ಬರೆದಿತ್ತೆ ನಾಗತನು ನಾಗನ ತಂಬಿಲ ಒಂದು ಮಲಪನ ನಾಗರ ಪಂಚಮಿ ಪಂಚಮಿ ಅವು ಪೂರ ಬರೆಯುತ್ತೆ ಅಂಚ ಮಸ್ತ್ ಮುಲು ಕ್ರಮ ಮತ ಬಾರಿ ಕ್ರಮ ಒಂದು ದುಂಬುದಕ್ಲೆ ಮಲ್ತೊ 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 ಬತ್ತು ಮದ್ಮೇನ ಸುರುಟು ಬಾರಿ ಬಂಗ ಅವನು ಇತ್ತಂದು ಬಾರಿ ಬಂಗ ಆತನು ಎಂಕ್ ಪನ್ನಗ ಅಪ್ಪನ ಎಲ್ಲ ಹಿಡ್ದಲ್ಲ ಎಂಕಲೆ ಅಂಚನೆ ಬೆನ್ನಿ ಮತ್ತು ಅಂಚದಲ್ಲ ಅಂಚನೆ ಎಂಕಲ್ ಇತ್ತಿನ ಅಂಕಲತಿ ಮೂಲ ಬತ್ತದ ಹೊರಾನೆ ಎಂಕ್ ಪೊಸಾತ್ ಒಂಜಿ ಆಚರಣೆ ಒಂಜಿ ಪೊಸಾತ್ ಒಂಜಿ ಪದ್ಧತಿಲು ಬೊಕ್ಕ ಬೊಕ್ಕ ಎಂಕ್ ಅಭ್ಯಾಸ ಇರೆ ಬರೇ ದೀವೊಡುಂದು ದಯ ಗೊರಿಂಡ ಒಂಜಿ ಯಾನೊಂಜಿ ಉನೇನೆ ಪೂರ ದಾಖಲೆ ನೆನಪಾಪುಜಿ ಅಂಚ ಸುರು ಬರೇನಿ ಬೊಕ್ಕ ಏನೋ ಲಾಯ್ಕ್ ಅದು ಬರೆ ಲಾಯ್ಕ್ ಅಂತದ್ದು ಬರೆ ಬೋರ್ಡ್ ಆಪುಂಡವು ಅದು ಬೇತೆ ಬೇತೆ ಕ್ರಮ ಉಂಡು ಬೊಕ್ಕ ತುಲೆ ಪರ್ಬದಾನಿ ನಮ್ಮ ಪರ್ಬದ ಗಟ್ಟಿ ಮಲ್ಪುವ ಮನದಾನಿ ಕೈದು ಪೂಜೆ ಆಯ್ತು ಒಂದು ಪೂಜೆ ಆನಿ ಆ ಪರ್ಬದಾನಿ ಮಲ್ದಿನ ಗಟ್ಟಿ ಇತತ್ತು ಕೊರಡು ವಾದ್ಯದ ಕಲೆಗೊಂದು ಉಂಟು ಅವು ಬರೆದಿಜ್ರಿ ಎಂಚ ನೆನಪಾಪುಂಡು ಆ ದುಮಿನ ಅಂದ ಗಟ್ಟಿ ಫ್ರಿಜ್ ಇಜ್ಜಿದಾಲಜಿ ದುಮ್ಮತ ಅವು ಕೊರಡು ಉಂಡು ಅಂಚ ಉಂಡು ಅವು ಇಂಚ ಆಳ ಪೂಜೆ ಅಮ್ಮಪ್ಪಗ ಅವು ಬೆಲ್ಲದ ಗಟ್ಟಿ ಕೊರ್ರೆ ಹೆಚ್ಚು ಚಪ್ಪೆ ಗಟ್ಟಿ ಚಪ್ಪೆ ಗಟ್ಟಿ ಅವು ಮತ್ತೆ ಬರೆ ಅವು ಬರೆದಿಜ್ರಿ ಎಂಚು ಗೊತ್ತಾಪಿನಿ ಇದು ನಮ್ಮ ಬೆಲ್ಲ ಪಾಡ್ದು ಮಲ್ತಾಡ ಹಾಳ ಹಾಳಾಪುಂಡು ಹಾಳಾಪುಂಡು ಅವು ಕೊರ್ರೆ ಜಕಲೆ ಚಪ್ಪೆ ಗಟ್ಟಿ ಕೊರ್ರೆ ಅವು ಪೂರ ಅವು ಕ್ರಮ ಎಂಚು ನನ್ನ ಅವು ಮತ್ತೆ ಒಂಜಿ ದುಮ್ಮದ ಒಂಜಿ ನೆನಪು ದೀಪನ ಎಡ್ಡೆ ತಂದು ಎಣ್ಣ ಪೂರ ಬರೆದಿತ್ತಿನ ಉಂಡು ಮತ್ತೆ ಅವು ಅದೇ ಬೊಕ್ಕ ಮೂಲು ಒಂದು ಯುಗಾದಿದ ಆಯ್ತ ಪರ್ ಯುಗಾದಿ ಪರ್ಬ ಮೂಲು ತುಳುನಾಡು ನಮಕ್ ಯುಗಾದಿಯೇ ಯುಗಾದಿ ಮೂಲ ಆತೊಂಜಿ ವಿಶೇಷತೆ ದಾಲ ದಾಲಜ್ಜೆ ಮಾತ ಬಿಡ್ದು ಪೊಸತ್ತು ಉಂಡದಲೇ ನಮ್ಮ ಅಂದ್ ಕುರಲ್ ಪರ್ಬ ಆ ಕೊರಲ್ ಪರ್ಬ ಅವಳು ಅದಾಲಜ್ಜಿ ಅವು ಉಂಡು ಮಾತ್ರ ಏನು ಕ್ರಮ ಗೊತ್ತುಂಡೆ ಅವಳು ಕೊರಲ್ ಕಟ್ಟುನೇ ಬಟರ್ನಕುಲು ಬತ್ತದು ಬಟರ್ನಕುಲು ಪಲ್ಲಕ್ಕಿಡು ಕೊರಲ್ ಪತ್ತ ಹೊರಡಿಡಿ ಇಲ್ಲಾಗ ಇಲ್ಲ ಬತ್ತದು ಬಟರ್ನಕುಲು ಪೂಜೆ ಮಲ್ಪರೆಜಿ ಸ್ಥಾನಿಕರು ಮಲ್ಪೋಡು ಬಟರ್ನಕುಲು ಮಲ್ಪಂದೆಕುಲು ನೋಡು ಅಕಲೆ ಅಕಲೆ ಮಿತ್ತು ಸ್ಥಾನಿಕರು ಆನೆ ಆನೆ ಅಂದ್ ಬೊಕ ಕೊರಲ್ ಕಟ್ಟುನ ಕಂಬಗ ಮತ್ತೆ ಅಕುಲೆ ಕಟ್ಟದು ಪೋಡು ಅಕುಲೆ ಕಟ್ಟದು ಪೋಡು ಅಂಚ ಒಂದು ಪೂರ ಅಕುಲೆ ಕಟ್ಟದು ಪೋಡು ಅದೇ ನಿಕಲ್ ಮುಟ್ರನೆ ಇಜ್ಜದೆ ಎಂಕುಲು ಮುಟ್ರೆ ಬೊಕ ಉಲಾಯಿ ಮತ್ತೆ ಎಂಕುಲು ಕಟ್ಟುನು ಚವಾಡಿಡು ಓಲ ಅವಳು ಅಣ್ಣಪ್ಪಂಜುರ್ಲಿ ಪಟ್ಟದ ಮಂಚವಗು ಮೂಲು ಅಕುಲು ಕಟ್ಟದು ಅಕುಲು ಕಟ್ಟದು ಬೋಡು ಇಲ್ಲದ ಗುರ್ಕಾರ್ಲ ಕಟ್ಟರೆ ಇಜ್ಜದೆ ಇಜ್ಜಿ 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 ಅವು ಬಟರ್ನಗುಲೇ ಕಟ್ಟು ಅಕುಲು ಬೊಕ ಉಲಾಯಿದ ಮತ್ತೆ ಏನ ಕಟ್ಟರೆ ಉಂಡ ಅಪುರ ಎಂಕುಲು ಕಟ್ಟುನ ಆನೆ ಬೊಕ್ಕ ಒಂಜಿ ಕ್ರಮ ಎತ್ತುಂಡು ಆನೆ ಎಂಕುಲು ಮುಲ್ ಪೊಸತ್ತದ ಮಲ್ತ ಇತ್ತಿಜರು ಎಂಕ ಅದಾಗ ಯಾನ್ ಸುರು ಬನ್ನಾಗ ಮತ್ತೆ ಪೊಸತ್ ಬನ್ನಾಗ ಅವಳು ಇಲ್ಲದ ಪಿತೃಲೆಗ ಅವಳು ಬಳಸುನು ಅವಳು ಮೂರ್ತಿಲು ಪೂರ ಉಂಡತಿ ಅವಳು ದೇವಸ್ಥಾನಡೇ ಬಳಸುನು ಮಕ್ಕಳ ಐದಿನಕಲೆ ಪೂರ ಮಕ್ಕಳ ಹಿರಿಯರ್ನಕಲ ದುಂಬುದಕಲ ಅದೇ ಎಂಕಲೆಗ ಪ್ರಸಾದ ಕೊರ್ಪೇರು ಮುಳ್ಳು ಅವೇನೇ ಎಂಕುಲು ತಿಂದ್ರೆ ಅವು ಎಂಕಲೆ ಪೊಸತ್ತು ಆನಿ ಜೋಕುಲು ಮಾತ ಉಪ್ಪುನಾಗ ಮಾತ ಇಲ್ಲಾಡು ಗೌಜಿ ಗದ್ದಲ ಉಪ್ಪುನಾಗ ಐದು ಬೇಕು ಎಂಕುಲು ಸುರು ಮಲ್ತಿನ ಅವೇನು ಒಂಚಿನ ಸಂಪ್ರದಾಯ ಬಾಕಿದಕಲು ಮಲ್ಪುನಲ್ಕನೆ ಅಂಚ ಸುರು ಮಲ್ತಿ ದುಂಬಿ ಇತ್ತಿಜವು ಬೀತಿ ಈ ಚಾವಡಿದ ಬಗ್ಗೆ ಇರೆ ಒಂಜಿ ಪನ್ಪುನಂಡ ದುಂಬು ದುಂಬುದ ಕಾಲಡ್ ಒಂಜಿ ಬಾರಿ ಮಲ್ಲ ಧರ್ಮದ ಚಾವಡಿ ಒಂಜಿ ಧರ್ಮ ಕೊರೊಂತಿನ ಚಾವಡಿ ಉಂಡೇ ಉಂಡು ಅತೆ ಇತ್ತೆಲ್ಲ ಉಂಡೆ ದುಂಬು ಎಂಚ ಅವಂತು ಮೂಲು ಈರು ಬತ್ತಿನ ಸುರು ಸುರುಕು ಮೂಲು ತೊಯ್ಲಕ್ ಕೊಡು ಎಂಚ ಪ್ರಮಾಣಕ್ಕೆ ಬರೋ ಇತ್ತಿರು ಮೂಲು ಅತೆ ಅವು ಮತ್ತೆ ಎಂಕ ತೂತಿನ ಬನ್ನಿ ತೂತಿನ ಬನ್ಪಿನಿ ನೆಕ್ ಈ ತಡ್ಡೆಗೆ ಇತ್ತೆ ಪನ್ಪುನ ಮತ್ತೆ ಈ ತಡ್ಡೆ ಮಿತ್ತರ ಸುಳ್ಳು ಬಂದು ಮಿತ್ತರ ಬಲ್ಲಿ ಪನ್ಪುನ ಮಿತ್ತರ ಬಲ್ಲಿ ಜಪ್ಪರ್ಲ ಬಲ್ಲಿ ಜಪ್ಪರನೇ ಬಲ್ಲಿ ಸುಳ್ಳು ಪಂದು ಜಪ್ಪರೆ ಬಲ್ಲಿ ಅವು ಯಾನಕೆ ಅಂದೆ ಮೂಲು ಸುಳ್ಳು ಪಂದು ಪಿದೈ ಪೋರೆ ಬಲ್ಲಿ ಮುಟ್ಟುಡು ಜಪ್ಪುನಾಗ ಬಾರಿ ಹಾಳೆ ಪಂಡ್ರೇನೆ ಬಲ್ಲಿ ಈ ತುಳಸಿ ಕಟ್ಟೆ ಬನ್ನಿ ಅಬ್ಬೆತೆ ಆ ನೆಟ್ ನಾಗನ ಕಲ್ಲುಂಡು ಅಡಿಟ್ ಐಟೆ ಆ ದಂಡೆಡ್ ಮತ್ತೆ ಎಲ್ಲ ಕುಲ್ಲು ಜೇರು ಪನ್ನಗ ನಾಗನ ಕಲ್ಲುಂಡು ಐಟ್ ಬೊಕ ಅಲ್ಪಂಜಿ ಈಶ್ವರ ಕುಮಾರೇ ಪಂದು ಓಲೆ ಅವಲೊಂಜಿ ಚಿಟ್ಟೆದಲ್ಕ ತೋಜುಂಡು ಅವು ಅವು ಈಶ್ವರ ಕುಮಾರನ ಐಕ್ಲ ಪೂಜೆ ಅಂಚ ಅದು ದುಂಬುದಾಕ್ಲು ಪನ್ಪಿನಿ ಈ ಇಲ್ಲಾಗ ಏರ್ಲ ಮಾಟ ಮಲ್ತಂಡಲ್ಲ ತಾಗುಚಿಗೆ ಅವು ನಾಲ್ಕು ಬಣ ಉಂಡು ಬೊಕ ಏರ್ಲ ಮಾಟ ಮಲ್ತಂಡಲ್ಲ ತಾಗುಚಿಗೆ ಅವು ಪಿರ ಪೋಪುಂಡ್ಗೆ ಆ ಕಲೆಗೆ ಅಂಚ ಕ್ರಮ ದುಂಬುದಾಕ ಏರ್ ಮಾಟ ಮಲ್ಪೇರ್ ಬೊಕ ನಾನ್ ವೆಜ್ ಪೂರ ಉಲಾಯ್ ಕಂಡ್ರೆ ಅವಲೆ ಆ ಒಂದು ಸೀಳು ಉಂಡತ್ ಆಲ್ ಅವಲೆ ಒಂಜಿ ಉದ್ದದ ಇಲ್ಲದುಲಾಯ್ ಪಸರನೆ ಮೈಸೂರಿ ಕಂಡ್ರೆ ಓಹೋ ಬೊಕ ಪೊಚ್ಚು ನಾಡು ಬೇತನೆ ಬೇತನೆ ಮೈಸೂರಿ ಪೂರ ಬೇತನೆ ದಿವಡ ಉಲಾಯ್ ಬೇತೆ ಪಿದೈ ಬೇತೆ ಉಲಾಯ್ದ ಪಿದೈ ಪಸೋರಜಿ ಪಿದೈದ ಉಲಾಯ್ ಪಸರ ಉಲಾಯ್ದ ಪಿದೈ ಕೊನ ಒಲಿ ಬೊಡ್ಡ ಕಂಡ್ರೆಜ್ಜಿ ಕೂಡ ಇತ್ತೆ ಮೂಲ ಧರ್ಮ ಚಾವಟಿಗೆ ಮುಲ್ತ ಒಂಜೆ ಮೈಸೂಡಿ ಅವೇತೆ ಪಾಡೋಡು ಬೇತನೆ ಪಾಡೋಡು ಉಲಾಯ್ ಮತ್ತ ಬೇತನೆ ಮೈಸೂಡಿ ಅವು ಅವೇನು ಕಂಡ್ರೆಜ್ಜಿ ಬೊಕ ನಮ್ಮ ಕೋರಿ ಮೇನ್ ತಿಂದು ಬಾಯಿ ಪೂರ ಮುಕ್ಕಳಂದೆ ದೆಕ್ಕಂದೆ ಮತ್ತೆ ಬರ್ರೆಜ್ಜಿ ಅವರ ಒಂದಾದೆ ಬರೋಡು ನಮ್ಮ ನಮ್ಮ ಶುದ್ಧ ಚೂರು ತಿಂದು ಅಂಚನೆ ಬರ್ರೆ ಅಂಚೆ ಮತ್ತೆ ದಾಲೆಜ್ಜಿ ತೀರ್ಥದ ಉಗ್ಗೇಲ್ ಬಂದೇ ಉಂಡು ದೇಪಣ್ಣಗ ಅವೇ ಆ ಕೈದು ಪೂಜೆ ಮಲ್ಪತಿ ಆ ಕೈದು ಬುಡ್ದು ಬಲ್ದಿರತ್ತೆ ಕೆಲವು ಕೈದು ಉಗ್ಗೇಲು ಪಾಡ್ದಿರು ಬಂತಿನ ಒಂಜಿ ಮತ್ತೆ ಪಂತಿನಕ್ಕೆ ಏನಿರತ್ತೆ ಪಾಡ್ದಿರ ಅಂಚ ಆ ನೀರು ತೀರ್ಥದಲ್ಲ ಒಂದು ಕುವೆಲ್ದ ನೀರು ಬೇರೆ ಐಕ್ಲ ಉಪಯೋಗ ಮಲ್ಪುಜ ಮಲ್ಪು ನೆತ್ತನೆ ನೆತ್ತನೆ ಒಂದು ಎಲ್ಲಂಜಿ ಜಾತ್ರೆ ದಾನಿ ಪೂರಕಲು ಮುಲ್ತ ನೀರು ನೀರು ಪರ್ದು ಪೋಪೇರತೆ ಬೊಕ ಬೇತೆ ಇತ್ತಿ ಬತ್ತಿನಕುಲ್ಲ ಇತ್ತನ ದೇವಸ್ಥಾನ ಬತ್ತಿನಕುಲು ಕೆಲವು ಬರ್ಪೇರತೆ ಮುಲ್ತ ನೀರು ಬರ್ದೇ ಪೋಪೇರು.